ಹೊರ್ತು ನಮ್ಮ ದಳವಾಯಿ ಹೇಮಂತ ಇಚ್ಚಂದಿ ಹೊರ್ತು ಅಪ್ಪಗಾಡ ಹೇಮಂತ ಇಚ್ಚಂದ ಹೊರ್ತುನೇ ತೂದು ಅವರು ದಾಳಿ ಬಂತುಪ್ಪ ಇನ್ನು ಕಾಕದಾಳಿ ಆದುಪ್ಪ ಅಂತ ಅತ್ತಿಯ ಕಾಕದಾಳಿಯ ಬಣ್ಣದಾದ ಒಂದು ಗೆಲ್ಲದ ಕಟ್ಟೆ ಗುಲ್ಲು ಆ ಹೊರ್ತು ಗೆಲ್ಲು ಬಲಿದು ಗುಲ್ಲು ಕಟ್ಟೆ ಗುಲ್ಲುದೇ ಗೆಲ್ಲು ಬಲೀನ ಅದು ಕೊಲಿಯರಾಯಿನ ಗೆಲ್ಲದ ಕಟ್ಟೆ ಗುಲ್ಲು ನೀರು ಬಣ್ಣ ಗೊತ್ತಾಗ ದಳವಾಯಿ ಅಂಚು ಫೋನ್ ಮೂಜು ಮೂಜು ಬಿಡ್ಬೋದು ಏಸ ದುಡ್ಡು ಕೂಡ ಮೇಲದಲ್ಪ ಬರ್ತದೆ ಕೂಡ ದುಡ್ಡು ದುಡ್ಡು ಮಾಡಾನೆ ದುಡ್ಡು ಬೋಡದಂದು ಆಡ ದಾದಾ ಒಂಜಿ ಆತ್ಮಸ್ಥೈರ್ಯ ಯಾವೊಂದಿತ್ತ ಇಂಕ್ ಈರೆಗೆ ಧೈರ್ಯ ಕಮ್ಮಿ ಆಪುಂಡ ಬಲವಾಯಿತ್ತ ಈರೆಗೆ ಏನು ಉಡ್ಕಟ್ವೆ ಮಂಡೆ ಚಾಪುಂಡ ನಿನ್ನ ಉರ್ಕುಡು ದಾದಾ ಪುಣ್ಯ ಖಾಲಿ ಪಾತ್ರಡೆ ಅರಸುರೆ ದಳವಾಯುಳ್ಳ ನೀರೆ ನೀರೆ ನಮ್ಮ ಮೇಲ್ಪುಟ್ಟದು ಅತ್ತು ದಳವಾಯುಳ್ಳ ನೀರೆ ಮುಲ್ಪದ ಅತ್ತು. ಆತ್ಮಸ್ಥೈರ್ಯ ಮನ್ಪಡು ಯಾಪವನ್ನು ಮಡಪಡು ಎಂಚ ಬಂದು? ಒಂಜಿ ಗಳಿಗೆ ಸೈಪೆಂದು ಗೊತ್ತಿತ್ತಲ್ಲ ನಮ್ಮ ಗೆಲ್ಕೈದ ಕೊಡಿನೆ ಭಯ ಕೊಡು ಒಂಜಿ ಊರು ಬಾರಿ ಬಿಡಿಸಿದರೆ ಅರಸುತ್ತೆಗೆ ಬರಿತ ಉದಯ ಮೋಸ ಮತ್ತು ಕೊಂಡು ಕರ್ಪಿಲ್ ಇಡ್ತೀಯೇ ನಿಮಗೆ ಕರ್ಪಿಲ್ ಇಡ್ತಿಲ್ಲ ಮರಣ ಮಣದಲ್ಲಿ ಮರಣ ದಂಡನೆ ದುಮ್ಮನಾಡಿ ರಾತ್ರಿ ವಾ ರಾಜ್ಯದ ಕರ್ಪಿಲ್ ಇಡಲಿ ಅಲ್ಪದ ನಕ್ಷೆಯನ್ನು ತೂಂದುಳ್ಳೆಗೆ ಕರ್ಪಿಲ್ ಕಾಪಡೆ ಬತ್ತದ ಕೆಂಡಿ ಅಂತ ಅನ್ನ ಎಲ್ಲೆ ಬೊಟ್ಟು ಗಿರಿನ ಕೆರ್ಪ ಆಂಡಲ ಈ ಎಂಟನ ರಾಜ್ಯದ ನಕ್ಷೆಯನ್ನು ದಯ ತೂಂದುಳ್ಳರು ಅಪಗಮ್ಯ ಬಂಡೆಗೆ ಎಲ್ಲೆ ಬೊಟ್ಟು ಯಾನ್ ಸೈಪೆನ್ ಗೊತ್ತುಂಡು ಯಾನ್ ಸೈಪಿನ ಒಂಜಿ ಗಳಿಗೆ ದುಂಬು ಮುಟ್ಪಾದ ತಪ್ಪಾದ ಬರಿತಿಲ್ಲ ವಾಪುಲೆಟ್ಟ ಪಿರನಿಕಲ ರಾಜ್ಯವು ಬರಲಿ ವಾಪುಲೆಟ್ಟ ನಿಕಲ ಕೆರ್ದಿತ್ತಿನ ಸಂಪತ್ತನ್ನು ಕೊಡುವಂತೆ ಆಲೋಚನೆ ಮಾಡ್ತೊಂದು ಅಂತಾನೆ ಅರಸುರೆ ಎಂಟೆಂಚಿನ 21ನೇ ಶತಮಾನದ ಏರವರಿಗೆ ಒಂದು ಮೂಲೆ ಹಿಡ್ಕೊಂಡು ತಾಂಡ್ಕೊಂಡು ಕೇಳುವಟ್ಟಿಗೆ ನಮ್ಮ ಮಣಿಪಂದ ಕುಳ್ಳಿಯರ ನಮರ ನರ ಸಹಿತ ಕತ್ತಿಲ ಕತ್ತಿ ಕೊತ್ತದ ಬೆಟ್ಟದ ಕಳಕು ಒಂಜ ಪಾಡುಗ ಪಾಡುಗ ಒಂಜ ಪಾಡುಗ ಇತ್ತಿನ ಪಾಡುಗ ಓವೇನು ಪಾಡುಗ ಓಡೆ ಪಾಡುಗ ಒಯ್ಯಿನ ಬಾಡಿ ನಾಡೆ ಬೋಡ ಮುಲ್ಪ ಜಾಗ ಬೆಟ್ಟು ಪಾಡುಗ ಕತ್ತಿಲ ಮಾದೋ ಮಾಡು ಇಲ್ಲವೇ ಮಾಡಿ ಮಾಡು. ಜಯ ಜಯ ರಾಮ ಜಯ ಜಯ ರಾಮ ಜಯ ಜಯ ರಾಮ ಸೀತಾರಾಮ.